ಇಂದೆ ಯಾನು ದೆಪ್ಪಡು ದುಂಬೆ ಬೂರ್ದಾಂಡ್ ಡ್ರೆಸ್ಸನ್ನು ಫುಲ್ ಒಯ್ತು ಪಡ್ದಾಂಡ್ ಇಲ್ಲದ dress. Hi guys, welcome back to my YouTube channel. ಬುಕ್ಕ ಮಾತಿಂಚಲ್ಲರು ಎಂಕಿತ್ತ ಎಕ್ಸಾಮ್ ಆಂಡತೆ, ಅಂಚದ ಒಂಜಿ ಒಂಜಿ ಇತ್ತು ಸಮಯ ರಜೆ ದಿನ ಬಂದಿಜೇರು. ಮೇಕ್ ಸ್ಟಾರ್ಟ್ ಉಂಡು, ಗೊತ್ತಿಜ್ಜಿ ಕರೆಕ್ಟ್. ಜೊತೆ ರಜೆ ರಜೆ ಜಾಲಿ ಆಗ್ತದೆ. ಅಂಚಿನ ಇನಿ ಚಿನ್ನುಗಳ ರಜೆ, ಚಿನ್ನುಗಳ ಎಕ್ಸಾಮ್ ಸ್ಟಾರ್ಟ್ ಅಲ್ಲಿಗೆ ಅಪ್ಪ ನೆಕ್ಸ್ಟ್ ಹೊರಡ್ತು. ಬೊಂಡಸ್ ಮೂರನೇ ಬೊಂಡಸ್ ಏತಿಯ ಬೊಂಡಸ್ಗೆ. ಇರ್ನದು. ಇರ್ನುದಾ? ಬಂಡಸ್ ಬಂಡಸ ಬಂಡಸ. ಬೊಂಡಸ್. ಬಂಡಸ್ ತಿಲೆ ಮಲ್ಲುಂಡು ಸಾಧಾರಣ. ಆಳೊಂದು ಮೂರಿ ಬೊಕ ಒಂಥರ ಚೂರೆ ಅಪ್ಪನದೆ. ತಿಲೆ ಒಂದಿತ್ತೆ ಮೂರು ದೀಪ ಕಜ್ಜಿ ಮುಂಪುಜಿ. ಬೊಕ್ಕ ಅಮ್ಮ ಬತ್ತಿ ಬೊಕ್ಕ ಒಂದು ಸುಕ್ಕ ಮನ್ಪೆರ್ನ ಅಂಚಿನ. ಸುಖ. ಸುಕ್ಕ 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 ಆಪುಂಡು. ನೆಟ್ಟ ಮಾತ್ರ ಮಸ್ತ್ ಬೇಲೆ ಕ್ಲೀನ್ ಅನ್ಪೆರೆ ಬೇಲೆ ಇದೆ. ಬೊಕ್ಕ ದಾಲೇಜಿ. ಅರ್ಧ ಗಂಟೆ ಬೇಯರಿ ಬಿಡೋಣ. ಅರ್ಧ ಗಂಟೆ ಬೇಯರಡವ್ವೆ. ಯಾನ್ ಕ್ಲೀನ್ ಮಂತುಜ್ಜಿ ದಾಯೆ ಫ್ರೆಶ್ ಅಪ್ ಅದಾತ, ಅದಕ್ಕೋಸ್ಕರ ಮುರ್ಜಿ ಚಿನ್ನು ಬರುತ್ತಲ್ಲ. ಕೋರಿಡ್ದು ಡಬಲೆ ಕಣ್ಣೆ ಆಯ್ತಾ. ಹಾಂ, ಒಂದು ಕಣ್ಣು ಇಂದಾಯ್ತದು ಇಲ್ಲ. ಎಡ್ಡೆ ಆಪಡದು ಮಾತ್ರ ಭಾಳ ಶೋಕ್ ಆಪುಂಡು. ದಾಯೆ ಪರ್ಲೇಕ ಅದು ಎಡ್ಡೆ ಆಪುಂಡು. ಇಂಚ ಮೂರೊಂದು ಚಿನ್ನು ತಿಳಿ ಮೂರು ಬುಕ್ಕ ಸೋಕು ಅಂದೆ ಎಡ್ಡೆ ಆಪುಂಡು ಮುಟ್ಟಿರ ಇಂಕ ಓ ಕೆಳಗೆ ಹಾಕಿಬಿಟ್ಟೆ. ಪುಚ್ಚೆಲು ಕುಲ ಒಂದು ಪುಚ್ಚೆಲೆಗೆ ಐಟ್ ದಾಳಿಜಿ ತಿನ್ಪುಂಡು ಅಂಚಿನ ವಸ್ತು. ನನ್ನಿತ್ತೆ ಬೇತೆ ಮೀನು ಮೂರು రెండు ಬೆರಕೆದ ಐಕಾಂಡ ಉಂಡು ಇತ್ತೆ ಎಕ್ಕದ ಅದೊಂಡು ಅತ್ತೆ ಎತ್ತು ಬನ್ನಿ 100 ರೂಪಾಯ. ಇರ್ನದು. ಇರ್ನೂದು ಇರ್ನೂದಕ್ಕೆ ತಿನ್ನದೆ. ಇಲ್ಲೆಲ್ಲೇ ಕಟ್ಟು ಮಂತೊಂದಲ್ಲ ಚಿನ್ನು. ಮಸ್ತ್ ಅಂಡತೆ ಬೊಂಡಸ್ ಬಂಡಸ್ ತಿನ್ನಂದೆ ಮಸ್ತ್ ಅಂಡೆ ಬಂಡಸ್ ತಿನ್ನಂದೆ. ದೊಡ್ಡಗಿ ಸ್ಟೇಜಿಗೆ ಆತ ಎಟ್ಟಿ ಬುಕ್ಕದ ಜಿಂಜಿ ಬಂಡಸ್ ಪರ ಎಂಕ್ಲೆಗ ಅವು ಪೂರ ಇಷ್ಟ. ಎಂಕ್ಲೆಗ ಬೆರಕ್ಕೆ ಬುಕ್ಕ ಚಿನ್ನ ಕಲ್ಲೂರು ಪೂರ ಇಷ್ಟ. ದೊಡ್ಡಗೆ ಭಾರಿ ಇಷ್ಟ ಇತ್ತು. ದೊಡ್ಡ ಏತ್ ದಿನ ಮೀನಿನ ದೊಡ್ಡಗೆ ಮಾಡಿ ಹೋಯ್ತು ಮೀನಿನ ಆತ ಬ್ರೆಡ್ ಬಗ್ಗೆ ದನ ಕಚ್ ಮಂದಿ ಮೀನು. ದೊಡ್ಡಗೆ ಭಾರಿ ಇಷ್ಟ ಮೀನು ಪಂಡ. ಅವಳೊಂದು ಪೂರ ಆಪುಜಿ ಬುಕಾರೆಗೊಂದು ಬಂಡಸ್ ತಿಂಡ್ರೆ ಆಪುಜಿ ಪಂಡ ಒಂಥರ ಲಬ್ಬರ್ಲೆಕ್ಕ ತರೆಗೆ ಆಪುಜಿ ಕೂಲಿಚ್ಚು ತಾತೆ ಅಮ್ಮ ಐಕೋಸ್ಕರ ತಿನ್ಪುಚೇರು. ಐಕೋಸ್ಕರ ಒಂದು ಬಯ್ಯನೆ ಮನ್ಪುಗ ಅಂದ್ ದಾದಿ ಇಂದು ದಾದ. ಆಯ್ತಾ ಕೋಳು. ಇಂದು ತಿಲಿಗೆ ನತ್ತಲೆಕ ತೊಟ್ಟೆ ತಿಲೆಕ ತಲೆ ಕಣ್ಣು ಬರ. ಡ್ರೆಸ್ಸಿಗೆ ಉರ್ದು ಕಲೀಜೆ. ನಮ್ಮ ತಿನ್ನು ಟಿಲ್ಲು ಅಮ್ಮ ಆತಲ್ಲ ಟಿಲ್ಲು ಮಲ್ಲ ಜನ ಆತನಿ ತಮ್ಮ ಬುಕ್ಕ. ಅಂದೆ ಕೋಡೆ ಮರ್ದು ಬೋದಿತ್ತೇರು ತಾದು ಬಿಡ್ಡಿರಿ. ಅದ ಕಾರ್ದ ಕ್ಯಾಲಿಂಗ್ ಹೆಸರ್ದಿತ್ತು. ಹಾಂ. ನನ್ನ ಕೆತ್ತಿಲ್ದ ಕ್ಯಾಲಿಂಗ್ ಹುಡುಗಿ. ಹಾಂ. 16,000 ರೂಪಾಯಿ ಹಾಕೊಂಡು. ಅಂತ. ಹ್ಞೂ. ಹಾಂ, ಮರ್ದು ಬರೀರೆ. ಮದ್ದು ಮಾತ್ರೆ ಮಾತ್ರೆ ಕೊಡ್ತೀವಿ. ಹ್ಞೂ. ತೀಯರ ಒಳದು ಕೊಡ್ತೀವಿ ನಾವು. ಹ್ಞೂ, ಮದ್ದಿಗೆ ಕೊಡ ಮನೆತ್ತೀನಿ ಅನ್ಬುಗ ಚಿನ್ನು ಕಾಂಡೆ ಪೋತೇರು ಅಮ್ಮಳ ದೊಡ್ಡಲ್ಲ ಬಣ್ಣಗ ಏತ್ ಆಜ್ ಗಂಟೆ ಒಂದು ಬೈದುಂಡು ಪಂಡ ಕೊಡ ರಿಕ್ಷಾಲ್ ಇಜ್ಜನಿಗೆ ರಿಕ್ಷಾಲ್ ಇಜ್ಜನಿಗೆ ಅಂಚ ಸ್ವಲ್ಪ ಬಂಗ ಒಂದು ಅದನ್ನು ಸ್ಟ್ರೈಕ್ ಇತ್ತು ಈಗ. ಅಂಚೆರಿ ತುಲೆ ಕೋಡೆ ಪೋದು ಬತ್ತೇರು ಮರ್ದಿಗೆ. ದಾದಪ್ಪ ಕಿಕ್ಕಿಲ್ ಬೆನ್ ಜಾಸ್ತಿ ಆಗ್ತದೆ ಮಂಡದು. ಡಾಕ್ಟರ್ ಮದ್ದು ಕೊಡ್ತೇರಿಗಿತ್ತೆ, ಎಕ್ಸರದೇ ಇದ್ದೀರಿ ಕಾರ್ದ ದಾದ ನೈಟ್ ಪ್ರಾಬ್ಲಮ್ ಉಂಡು ಅತ್ ದುಂಬು ಆಪರೇಷನ್ ಮಂತ್ರಿ ಇಂಜೆಕ್ಷನ್ ಅದನ್ನ ಪ್ರಾಬ್ಲಮ್ ಬೈದನ ಅಂದ್ ಅಕ್ಲಿಗೆ ತಂದಿಗೆ. ಅಂಚ ಅದು ಇತ್ತೆ ನಾನ ಒಂದೆಟ್ಟು ಕಮ್ಮಿ ಅಜ್ಜಂಡ ಬುಕ್ಕ ಸ್ಕ್ಯಾನಿಂಗ್ ಮನ್ಪಣೆಗೆ ಮಲ್ಲ ಸ್ಕ್ಯಾನಿಂಗ್ ಆಯ್ಕೆ 19 ಸಾವಿರ ಆಪುಣಿಕೆ ಜಾಸ್ತಿ ಆಯ್ತು ಎಂಚ ಅಂಚಿತ್ತೆ ದೊಡ್ಡ ಒಂಜಿ ವಾರ ಟೈಮ್ ಕೊಡ್ತೇರೆ ದೊಡ್ಡ ಕಮ್ಮಿ ಆಪುಣ ಅಂದ್ ಬುಕ್ಕ ಪಿರ ಉಂಡು ಪೋಪುನ ಬಸ್ ಅಲ್ಪ ಏತ್ ಬಂಗ ಬರಡತೆ ಅಡ್ಡೆ ಇಡ್ಡೆ ಪೂರ ನಲಿಪೊಡು ಅವೇ ಬಂಗ ಮೆಕ್ಲಿಗೆ ಚಕೋಟೆ ಪೊತ್ತೀರು ತಿಲ್ಲಡ್ ಕುಳ್ಳು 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 ಬೋರ್ ಆತು ಪುಂಡು. ಈತ್ ಬ್ರನಲ ಉಂಡು ಒಂಜಿ ವಾರ ಪೂರ ಕುಲ್ಟ್ರೆ 14 ರೂಪಾಯಿಗೆ ಸ್ಟಾರ್ಟ್ ಉಂಡತೆ. ಅಂಚಾದ್ ಪೂರ ಉಂಡು ಇತ್ತು ಅಂತದ ಎಂಕ್ ಆಚೂರು ಬೇಲೆ ಎತ್ತುಂಡು ದಾದ ಬೇಲೆ ಪಂಡೆ ಕುಂಟರ ಕ್ಲೀನ್ ಬಿಡ್ತೀರಿಪ್ಪ ಮಡಿ ಪೊಡಿತ್ತುಂಡು ಎಂಚ ಆತನ ಪಂಡ ನಿಕ್ಲಿತ್ತಿರು ಪಲಿ ಕಾಡ್ರಿಜಿರಂತೂ ಕುಂಟು ಇಡೀ ಅಲ್ಲತ್ರ ಎನ್ನ ಪೊಸ ಡ್ರೆಸ್ ಉಂಡು ಬಾಲ ಡ್ರೆಸ್ ಉಂಡು ಗೊತ್ತಿಜೆ ಅಂಚ ಅದು ಗೊತ್ತುಂಟು. ಓಪನ್ ಓಪನ್ ಮನ್ಪುಣಗಡೆ ಗಲೀಜುಂಡು ಒಂಥರ ನಿಕ್ಲಿ ತೋಚ್ಪವೆ ದಂಚಿರ ಆತ ಬಾಕಿಲೆ ಪಾಡುಚಿ ಪಂಡ ಇಡೀ ಏರ್ ಗಡಿ ಗಡಿ ತೆಪ್ಪು ಪಡ್ಡದು ತೆಪ್ಪುಗ. ಯಪ್ಪ god is the today. Full ಗಲೀಜು ಗಲೀಜು ಆತುಂಡು. ರಾಮಂದು ಗಾಡ್ರೇಜ ಹತ್ತು ವೇಸ್ಟ್ ದಿಪ್ಪುನವ ಮಾತ ಗಲೀಜು ಗಲೀಜು. ಎನ್ನ ಗೋಡ್ರಿ ತುನುಗುನೇ ಮಂಟೆ ಪಚ್ಚ ಬಾಪ ದಾದರ ಸುಣ್ಣು ಪರತ್ ಪೂರ ಪೂರ ಒಟ್ಟಿಗೆ ಉಂಟು ಎನ್ನ ಡ್ರೆಸ್ ಪೂರಿತ ಗೊಡ್ರಿ ಚಿಟ್ಟು ಫುಲ್ ಅಡ್ಡಿ ಮೇಲೆ ಆತನ ದಾಯ ಪಂಡ ಮುರಣಿ ಫೆಸ್ಟಿವಲ್ ಪೋಣ ಡ್ರೆಸ್ ತಿಕ್ಕಿ ಐಕ್ ಪೂರ ಹೋಯ್ತು ಪಂಡ ಇಂಕ್ ಯಾನು ಸೋಕಡೆ ಮಾಡ್ತಿದ್ದಿ ಬೋಡೆನ ಪಂಡ ಡ್ರೆಸ್ ತಿಕ್ಕಿ ಕೋಪ ಪೂರ ಹೋಯ್ತು ಮಾಡ್ತು ಪೂರ ದಿಪ್ಪನ್ ಬುಕ್ ಅಂಚೆ ತಲ್ಲುನಿ ಅಂಚ ಒಂಚ್ చాలా ಅದು ಪೋತು ಡ್ರೆಸ್ ಕೆಲವು ಫುಲ್ ಪೊಡಿ ಆತು ನಾವೇನು ಪ್ರೈರನ್ ಪೂರ ಬಚ್ಚುಂಡು ಪ್ರೈರನ್ ಮುಲ್ಪ ಕಮ್ತಾಕತ್ತೆ ಅವೆಲ್ಲ ಅಂಚೆ ಅಂಚೆ ದೀತ ಐರನ್ ಬಾಕ್ಸ್ ಅಮ್ಮ ನೆರ್ಪೇರು ನಿಕ್ ಓಲ ಜಾಗೃತಿ ಇಚ್ಚಿದೆ ಅಂಚಿತ್ತ ಕುಂಟು ಮಡಿಪು ನೆಟ್ ಫುಲ್ ಮಿಕ್ಸ್ ಉಂಡೆನ್ನ ಇಲ್ಲಗ ಬಣ್ಣ ಡ್ರೆಸ್ ಎಲ್ಲ ಪೋಣ ಬಣ್ಣ ಡ್ರೆಸ್ ಪೂರ ಮಿಕ್ಸ್ ಮತ್ತೆ ಮಾಡ್ತೆ ಇತ್ತೆ ಪೂರ ಕ್ಲಾಂಪೊಡು ಮುಲ್ಪ ಬುಡ್ಲಿ ಅಂದೆ ಇನ್ನು ಸೈಡ್ ಈ ಸೈಡ್ ಮುರಣಿ ಸೆಟ್ ಮಂತಿದ್ದೀನಿ ಆ್ಯಂಡ್ ಏನಿಲ್ಲ ಸೆಟ್ ಮಂತನಾಥ ವೇಸ್ಟ್ ಉಂಡೆ ಗುಜಿರ್ ದಂಗಡಿ ಗುಜಿರ್ ಪಾಡ್ಲೆಕ್ಕ ಆತನ ಅಂಚೆನೆ ಆತನೆ ನಮಸ್ತೆ ಅಲ್ಲಿ ಅಪ್ಪ ಮುಲ್ಪ ತುಲೆ ಗೋಣಿ ತೊಟ್ಟೆ ಏಲ ಗಾರೇಜಿನ ಮನೆ ಹೇಳೋಣ ಗುಜಿರ್ ದಂಗಡಿಂದ ಮಣ್ಣು ಅಂಚ ಆತಂಡು ಯಪ್ಪೋ ಇತ್ತು ಚೂರು ಸೆಟ್ ಬಂದಿಕ್ಕ ಮಾತ ಮಾಡ್ತಿದ್ದೀಕ ಬೊಕ ಬೊಕ ಮುರಣ ಬೋನಗಿ ಡ್ಯಾಡಿ ಪುಡು ಅಯ್ಯೋ ದೇವ ಕೆಲವು ಡ್ರೆಸ್ ತೋಜವು ಪ್ರತಿ ಕೂಡ ತೋಯ್ತು ಪಂಡ ತೋಯ್ತು ಬಂಡಲು ಉದಸ್ತಿನ ಅಪ್ಪಿರ ಮಡಿಪೆಲ್ಲ ಉದಸ್ತಿನ ಅಪ್ಪುಂಡು ಮಲ್ಲೆ ಜುಜ್ಜರ ಚೆಟ್ಟ ಒಂಡಲು ಬೇಲೆ ಪೋ ಅದು ಪೋಪುಂಡು ಚೆಟ್ಟ ಮಡಿಪು ಬಲಿ ಇಂದೆ ಯಾನು ದೆಪ್ಪಡು ದುಂಬೆ ಬೂರ್ದಾಂಡು ಓ ದೇವರೇ ಇದು ಪೂರ ಇತ್ತು ಪಾಡ್ಕನ ಫಸ್ಟಿಗೆ. ಪರ್ಸನ್ ಮುಲ್ಪ ಒಂಜಿನ ದಾದುಂಡು ಇಜ್ಜಿ ರನ್ನಡ ಇಜ್ಜಿ ನೆಟ್ಟು ತುಲೆ ಮಸ್ತ್ ಸಮಯ ಅಂಡ್ ಐಕ್ ನೋಟು ಉಪ್ಪಡ ಅಂಚೆ ನೆನಪುಗ ಪೂರ ದಾದ ಬರೋಣ. ಫಸ್ಟ್ ಏನು ಮಾಡಿಪು ಬುಕ್ಕ ಬೆಂದಪ್ಪಗೆ ಜನ ಫುಲ್ ಮಿಕ್ಸ್ ಆಮೇಲೆ ದಾದ ಬ್ಯಾಡ್ ವಾ ನೆಟ್ ಡ್ರೆಸ್ಸನ್ನು ಫುಲ್ ಇದು ಪಡ್ದೆ ನೆಟ್ ಇಲ್ಲದ ಡ್ರೆಸ್ ದೊಟ್ಟಿಗೆ ಪೂರ ಉಂಟು ಪೂರ ಮಿಕ್ಸ್ ಆತಂಡು ಫಸ್ಟ್ ನೆಟ್ಲಂಪ ಹ್ಞೂ ಪೂರ ದಾದಂದು ಪೂರ ಇಲ್ಲ ಪಾಟಂತಿತ್ತು ಬೊರ್ಚಿ ಪಡುತ್ತೆ ಬೇರೆ ಕೊರೊಳಿ ಲಾಸ್ಟ್ ಹಿಡ್ದಿಕ್ಕಿ ಬೊರ್ಚಂದ ಪೂರ ಲಾಸ್ಟ್ ಇಂತಲ್ಲ ಇಲ್ಲ ಸದ್ಯಕ್ಕೆ ಬೊರ್ಚಿ ಯಾವ ನೆಟ್ ಎಷ್ಟು ಯಾನ್ ಪಾಡ್ದಿತ್ತಲ್ಲ ನೆಟ್ ಪಂಡ ಬೊರ್ಚಂದ ಡ್ರೆಸ್ ಪಣಿಟ್ಟೆ ಕೆಲವುದ ಮಾತ್ರ ಪಾಡ್ಲೆ ಕೆಲವುದ ಪಾಡ್ಜಿ ಗಿಷ್ಟಿ ಪೂರ ಅವು ಪೂರ ಲಾಸ್ಟ್ ಹಿಡ್ದಿಪ್ಪೆ ಬೊಕ್ಕ ಎಡ್ಡೆಡ್ಡೆ ನಿತ್ತು నేను ಕೊರ್ಪೆ ಜನ ಪಾಡ್ತಂಚೆ ತಲೆ ಬುಗ್ಗು ತಲೆ ಮಾಡ್ತಾರ ಹಾಸಿಗೆ ಪೂರ ಮಾಡ್ತಾರೆ ಉಂಟೊಂಜಿ ಉಪಯೋಗ ಬರ್ಪಂದೆ ಬಡವರ ತಲೆಂಬುಗು ಹಾಸಿಗೆ ಪರ ಒಂಜಿ ಅಕ್ಕ ಹಾಸಿಗೆ ಬಂದಳ ಅಂಚೆನೆ ವಾಣಿಯರ ಮಂದಿನಿ ಕುಂಟುಡೆ ಫುಲ್ ಅವು ಮೂಲಿಜ್ಜಿ ಅಮ್ಮನ ಕಲರ್ ಉಂಡು ಅಮ್ಮನ ಬೆಟ್ಟ ಕೊಡ್ತಾಳೆ ಫುಲ್ ದಪ್ಪ ಬಂದದ ಅಕ್ಕಗೆ ಜೋರು ಮರಲು ತಲೆಂಬು ಪೂರ ಮಂತು ತಿಪ್ಪಣ ಕುಂಟಿತ್ತು ಮಸ್ತ್ ಬಂದದ ತಲೆಂಬು ಪೂರ ಅಣಿಲ ಜನ ತಲೆಂಬು ಪೂರ ಮಸ್ತ್ ಬಂದಿದ್ದಾರೆ ಚೆಂದೆಲ್ಲ ದೀದು ಕೊಟ್ಟೆ ಎಡ್ಡೆಡ್ಡೆಂದು ದೀಪ ಒಂದು ಪೂರ ಇಲ್ಲದ ನೆಪ್ಪು ನೆಟ್ಟು ಕೆಲವು ಮಾತ್ರ ಬೈದಿರು ಇಂಚ ಪೋಪು ನಾವು. ಈ ಪ್ಯಾಂಟ್ ಇಲ್ಲ ಬಣ್ಣತ್ತೆ ಇದು ಪೋನಾಗ ಪಾಂಡ್ ಪ್ಯಾಂಟ್ ಎಲ್ಲ ಫೇವ್ರೆಟ್ ಪ್ಯಾಂಟ್ ಒಂದು ನಿಂಗೆ ಕ್ಯಾಟ್ರಿಂಗ್ ಪೂರ ಪೋನಾಗ ಬೋಡ ಅಂಚ ಅದೊಂದು ಈ ಮೆಟೆ ಬೈದನು ಆ ಮೆಟ್ತಿದ್ನ ಬದಲು ನೆಟ್ಟೊಂಜಿ ಮುರಣಿ ಚೆರಿನ ರೋಮ್ ಎತ್ತಂದೇವೆ ಏಸಲ ಅರ್ಧದಿಂದಿದ್ದೀನಿ ಐಕೆ ಅನ್ಬಿತ್ತೆರಡು ಇದು ಬಿಡ್ತೇವೆ ಬಾಕಿ ಅದು ಪೋತದೆ ಅಂಚೆನೆ ಇಲ್ಲಾಗ ಪಾಡೋಣ ಇಂಚೆನೆ ದಿದ್ದಿದ್ದು ಕಳೆ ಪತ್ತು ಪೋತುಂತುಲೆ ದಿನ ವಾಶ್ ಮನ್ಪೋಡು ವಾಶ್ ಮಲ್ತದು ಇಂಕಪ್ಪ ಒಯ್ಕಲ ಬೋರ್ಡ್ ನಿಜ್ಜಾರ ಪಂಡ ಕೈಯಲ್ಲಿ ಇತ್ತಲ್ಲ ಅಂಚದ ಬೊರ್ಚಿನಾಂಡ್ ಅಪ್ಪಗ ಒಂಚೂರು ಉಂದಿತ್ತಂಡು ನಡಿಕ್ ಆಪುಂಡು ಕೋಟು ಪೂರ ಪಾಡ್ದು ಪಾಡ್ರೆ ಹಾಕೊಂಡು ಒಂಚೂರು ಅರ್ಧ ದೊಡ್ಡ ಬಣ್ಣ ದೀದಿ ದೀದಿ ಕಳೆ ಪತ್ತದ ಅಮ್ಮ ತುಳು ನೆರ್ಪೇರು ಅಮ್ಮ ಅಂಚನೆ ಪನೊಂದು ಉಪ್ಪೇರು ನಿಕ್ಲು ದೆತ್ಕೊಂಡು ಸ್ವಲ್ಪ ಪಾಡ್ ನೇಚರ್ ಬಂದು ಒಂದು ದೆಕ್ಕಗೆ ಒಂದು ಉಪ್ಪ ಬೋರ್ಡ್ ಲಂಗ ಸ್ಕೂಲ್ದ ಲಂಗ. ಒಂದೊಂಜಿ ಪ್ಯಾಂಟ್ ಮಸ್ತ್ ಸಮಯ ನಾಡುತ್ತೆ. ದಾಯೆ ಇಲ್ಲಡೆ ಪಟ್ರೆ ನಿಜ ಇಲ್ಲಡೆ ಪಡ ತಿನ್ನುತ್ತೆ. ಒಂದು ಯಾನ್ ದುಂಬು ಡ್ಯಾನ್ಸ್ ಕ್ಲಾಸ್ ಪೋಂತೆ ಅಪಗದ ಇದ್ದೇನೆ ರಡ್ಡ್ ಮೂಜಿ ಉಂಟು. ಅಲ್ಪುಂಡು ಗೊತ್ತಿಜ್ಜಿ ತೋಜಂದೆ ಕೆಲವುದ ತಿಕ್ಕೊಂಡು ಗ್ಯಾಸ್ ಮುಲ್ಪ ಮರ್ತದೆ ನಾನು ತಿರ್ತದೆ. ಬೇಗ ಮಡಿಪು ಓದಿ ಪೆರ ದಸ್ಸಿನ ಪುಂಟೆ ಇತ್ತು ಮರ್ತದಿಯೇ. ಬೊಡ್ಚಂದಿನ ಅಲ್ಪ ದಿಯೆ ಪಾಡಿ ಬೊಡ್ಚಿ ಮುಲ್ಪ ದೀಪುಂಡು ಅಂಚ ಆಗೆ ಜಿಜ್ಜಾಂಡ್ ತಡೆ ಜಿಂಜುಂಡು ಚೂರು ಸಮಯ ಆನಗ ಸ್ವಲ್ಪ ಪಿದಯಿಲು ಉಂಡು ಅವೇನು ಬೊಕ ದೀವೊಡು ಎಂತ ಸಮಯ ದೀಕ ಇತ್ತೆ ಸದ್ಯಗೆ ಯಾವ ಇತ್ತು ಡ್ರೆಸ್ ಐಕ್ಕೋಸ್ಕರ. ಇತ್ತೆ ಮುಲ್ಪ ತೂಲೆ, ಮುಲ್ಪ ದಾದ ಪೂರ ಉಂಡು ಪಂಡ ಪಂಡ್ರಲ್ಲಿ ಚಪ್ಪಲ್ ಇತ್ತನ ಕುಂಟು ಬೊಕ ಎಂಕ್ ಬೋರ್ಡ್ ಇತ್ತರ ಬೋ ಪಂಡ ಸದ್ಯಗ್ ಬೊಡ್ಚಂದ ಪೂರ ನೆಟ್ಟುಂಡು. ಉಂದು ಪೂರ ಚಪ್ಪಲ್, ಪೂರ ಶೂ ಚಪ್ಪಲ್ ನೂದುಂದು ಚಪ್ಪಲ್ ತೂಲೆಗೆ ಒಂಬತ್ತು ದುಡ್ಡು ಫುಲ್ ಬತ್ತೆ ಕ್ಲೀನ್ ಮನ್ಪೊಡಿತ್ತು ಪಟ್ ಸದ್ಯಗ್. ಸೊ ಶೋರೂಮ್ ಒಂದು ಸ್ಟೋರ್ ರೂಮ್ ಎಲ್ಲ ಕಂಚರಿಗೆ ಅಂತ ಬಾರ್ದೆ. ಚಪ್ಪಲ್ ಒಂದು ಬ್ಯಾಗ್ ಒಂದು ಇತ್ತೆ ಉಪಯೋಗ ಇಜ್ಜಿ, ಅದು ಪೂರ ಮೂಲ್ದಿತ್ತೆ ಕೆಲವು ತೊಟ್ಟೆ ಪೂರ ಕ್ಲೀನ್ ಮಂತಾಂಡ್. ತಿಂಚೊಂಡು ಎಲ್ಲನಗ ಆಪುಂಡು ಎಲ್ಲೆಲ್ಲ ಅಂಜಿಡ್ ಇತ್ತೆ ಕ್ಲೀನ್ ಉಂಡು. ನನ ಎಲ್ಲ ಪೂರ ಆಪುಂಡು. ಎಂಕ್ ಅಂಚ ಎನ್ನದಲ ಆತ ನೀಟ್ ಉಪ್ಪುಜಿ, ಎನ್ನ ಡ್ರೆಸ್ ಒಂಜಿ ನೀಟ್ ಉಪ್ಪುಜಿ. ಪಂಡ ಕ್ಲೀನ್ ಉಪ್ಪುಂಡು, ಅಂಡ ಒಟ್ಟಾರೆ ಪೋನಗ ಚೂರು ವಾಶ್ ಮನ್ಪೆ ಬೊಕ ಐರನ್ ಮಂತ್ ಪೋಪುನೆ ಅತ್ತೆ. ಇತ್ತೆ ಆಂಡ್ ನನ ಪೊರ್ತಾಂಡ್, ಒಂಜಿ ಗಂಟೆ ಬಂತು. ಇತ್ತೆ ನನ ಒಣಸ್ ಪೂರ ಮನ್ಪುಂಡು. ಅಂಚನೆ ಈ ವ್ಲಾಗ್ನ ಎಡ್ಡೆ ಎಂಡ್ ಮಂತೊಂದುಲ್ಲೆ. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like and share. Bye.